ಎಂಚಿನ ಖುಷಿಟ್ಟು ಪನೋಡು ಬಂದು ಗೊತ್ತಾ ಒಂದಿಜ್ಜಿ ತೋಲೆ ಫೈನಲಿ ಐಫೋನ್ 6 ಎಂಕೊಂಜಿ ಹಠ ಇತ್ತಂಡು ಎನ್ನ ಯೂಟ್ಯೂಬ್ ದಾದ ಪೇಮೆಂಟ್ ಬರ್ಪುಂಡು ಅವೇಟೆ ಮೊಬೈಲ್ ದೆತ್ತೊಂಡು ಪಂದು ಸೊ ತುಳು ಚಾನಲ್ದ ಫಸ್ಟ್ ಪೇಮೆಂಟ್ ಬರ್ತನೆ ಎಂಕ್ ಎಂಚ ಉಂಡು ಪಂದು ಕಮೆಂಟ್ ಅನ್ಪ್ಲೆ ಏತಾಂಡಿಯನ ಎಂಕ ಟ್ಯಾಟುಗು 2000 ರೇಟ್ ಮನ್ಪುಜೇರು ಮಾವಿನೇರ್ಪೇರು ಯಪ್ಪ ನೆರ್ಪುನಿಯಾ ಪರ್ತೇಂಡುಂದ ಏಯ್ ಗೈಸ್ ನಿಕ್ಲೆಗೆ ಬೇರೆ ತೂನಗ ಮದಿ ಮ್ಯಾತನಂದು ಗೊತ್ತಾಪುಂಡ ನಿಕ್ಲೆ ಪನ್ಲೆ ಕಮೆಂಟ್ ಅನ್ಪ್ಲೇವ ಮೋರ್ನಿಂಗ್ ಗೀತಿಲಿ ಅದಿಪ್ಪುನಪ್ಪಗ ಮದಿ ಮ್ಯಾದು ಜೋಕ್ಲಿನ ಶಾಂಕದು ಯಬ್ಬೋ ಇತ್ತೆ ಅಂಕ್ಲ ಆತು ಬಾರನೆ ಅಲ್ಲ ಬಾಲೆ ಹಾಯ್ ಮಾತರಿಗ್ಲ ನಮಸ್ತೆ ಸೊ ತಮ್ಲೈನ್ ತೂದು ದಾದ ವಿಷಯ ಪಂದು ಗೊತ್ತಾದಪ್ಪು ಫೈನಲಿ ಮಸ್ತ್ ದಿನದಿಂಚಿ ಕಾತೊಂದಿತ್ತು ನಂಚಿನ ಡ್ರೀಮ್ ಫುಲ್ಫಿಲ್ ಆತಂಡು ಒನ್ ಡ್ರೀಮ್ ಮಾತ್ರ ನನ್ನ ಮಸ್ತ್ ಡ್ರೀಮ್ ಉಂಡು ಸೊ ಒಂಜಿ ಡ್ರೀಮ್ ಆಯ್ತು ಫುಲ್ಫಿಲ್ ಆಂಡ್ ಸೊ ಇನ್ನಿತ ವ್ಲಾಗ್ ಅವಲಾದಿಪ್ಪುಂಡು ಸದ್ಯಕ್ಕೆ ತೆಂಕಲು ತೋಟಗೆ ಬೈದ ಏರ್ ಮಾತು ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹೇಳಿ ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ವೀಡಿಯೋದಲ್ಲಿ ಅಂಚಿನ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಲಿಪ್ಪ ಅನ್ನೋದು ಬಲಿಂದ ವ್ಲಾಗ್ ಶುರು ಬಂದ್ಗ ನನ್ನ ಬೊಟ್ಟು ಬಾರ್ದಿಜಾರು ಒಂದು ಹಣೆಕ್ ಕುಂಕುಮ ಎತ್ತರಣೆ ಪೊರ್ಲು ಪೂರ ಪನ್ಪರ ಹಿಂಗೆ ಗೊತ್ತುಂಡು ಕಮೆಂಟೆಡ್ ಸೊ ಯಾನು ತೋಟಗೆ ಬತ್ತೀನಿತ್ತೆ ಒಡೆಲ್ಲ ಪಿದಾಡೊಂದು ಪೋತಿನತ್ತೆ ಇಲ್ಲಲಿಪ್ಪನ ಪಾಡುವೇನು ಬಟ್ ಲಚ್ಚು ಏನು ದೆಪ್ಪಾಲು ಸ್ಟಿಕ್ಕರ್ ದೆಪ್ಪಾಲು ಆಳು ದೀರನ್ನು ಬಿಡ್ಪುಜಾಲು ಎನ್ನ ಬಾಲೆ ಲಚ್ಚು ಬಂಡ ಹೊಸತಿಯರ ತೂಒಂದು ಥರದ ಹಾಕ್ಲೆಗ್ ಪನ್ಯಾನು ಸೊ ಏಪಲ ವ್ಲಾಗ್ ಸ್ಟಾರ್ಟ್ ಮನ್ಪುನ ಪನ್ಪೆ ಎಂಕ್ಲೆ ಇಲ್ಲಲೇ ಅಮ್ಮನೆ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು ಒಂದು ಲಾಂಗ್ ಹೇರ್ ಬೊಕ್ಕ ಹೇರ್ ಫಾಲ್ಗೆ ಡ್ಯಾಂಡ್ರಫ್ಗೆ ಬ್ಲ್ಯಾಕ್ ಹೇರ್ ಶೈನಿ ಹೇರ್ ಮಾತೆಗೆ ಹೆಲ್ಪ್ ಆಪುಂಡು ಅಂಚನೆ ಹೊಸತ ಅದೊಂದು ಪ್ರಾಡಕ್ಟ್ ಲಾಂಚ್ ಮಲ್ದ ಅಮ್ಮ ನ್ಯಾಚುರಲ್ ಹೇರ್ ಶ್ಯಾಂಪು ಸೊ ಅವು ಅಮ್ಮ ಮಲ್ತನ ನೇನು ಯಾನು ಅನ್ಪುನು ಶ್ಯಾಂಪು ಸೊ ಒವೇ ರೀತಿದ ಕೆಮಿಕಲ್ ಇಜಂದೆ ನ್ಯಾಚುರಲ್ ಅದು 100% ಆರ್ಗ್ಯಾನಿಕ್ ಪ್ರಾಡಕ್ಟ್ ಇಂಗ್ರೀಡಿಯೆಂಟ್ಸ್ಡ್ ತಯಾರು ಮಲ್ತಿನ ಅಂಚಿನ ಶ್ಯಾಂಪು ಒಂದಕ್ಕೆ 79 ರೂಪೀಸ್ ಬೊಕ್ಕ ಆಯಿಲ್ದ ಪ್ರೈಸ್ ಬೋರ್ಡ್ ಒಂದು ಇತ್ತು ನನಗೆ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ವಾಟ್ಸಪ್ಡ ಹಾಯ್ ಮೆಸೇಜ್ ಮಾಡಿ ನಿಮಗೆ ಡೀಟೇಲ್ಸ್ ಬರ್ಕೊಂಡು ಓಕೆನಾ ಸೊ ಅದಕ್ಕೆ ತೋಟಕ್ಕೆ ಬೈದ ಎಸ್ ಕಡೆ ತಮ್ಲೈನ್ ತೂದು ಗೊತ್ತಾದಪ್ಪೊಂದು ಪಂಡೆನು ಫೈನಲಿ ಐಫೋನ್ ದೆತೊಂದೆ ಆಯ್ತಾ ರೇಟ್ ಇದಾಯ್ತು ದಾನಿಂದ ಪನ್ಪೆ ಐಕ್ಕುದುಂಬು ಆಯ್ತಾ ಜಸ್ಟ್ ಒಂದು ಚೂರು ವೀಡಿಯೋ ಮಲ್ದೆ ಫೋನಾಗ ಸೊ ಜಸ್ಟ್ ಐಂತು ಒಂದು ಬಲಿ ಎಸ್ ಎಂಚಿನ ಖುಷಿಟ್ಟು ಪನೋಡು ಬಂದು ಗೊತ್ತಾ ಒಂದಿಜ್ಜಿ ತೋಲೆ ಫೈನಲಿ ಐಫೋನ್ 16 ರೇಟ್ ಏತಂದಿಗ್ಲೆ ಗೊತ್ತುಪ್ಪು ಯಾನ್ ಪನೋಡು ಪಂದಿಜ್ಜಿ ಐಫೋನ್ 16 ಪಂಡದು ನಿಕ್ಲೆ ಗೂಗಲ್ಡ್ ಪಾಡ್ಲೆ ರೇಟ್ ಬರ್ಪುಂಡು ಓಕೆನಾ ತಲೆ ಶೋಕೊಂಡು ಬೊಕೆ ಏನೋ ಗೊತ್ತುಂಡೆ ಕೆಲವುದಕ್ಲೆಗ ಅದುಪ್ಪು ಎಂಚದೆತ್ತೀನಿ ಫುಲ್ ಕ್ಯಾಶಾ EMI ದಾದ ಪಂದು ಸೊ ಜಸ್ಟ್ ಪಂದು ಬಿಡ್ಪೆ ಮುಕ್ಕಾಲು ವಾಸಿ ಓಡೆಗಿ 10,000 10,000 ಡೌನ್ ಪೇಮೆಂಟ್ ಮಾಡ್ತೀನಿ ಮುಕ್ಕಾಲು ವಾಸಿ EMI ಕರೆಕ್ಟ್ ಏನೋ ಗೊತ್ತುಂಡೆ
10,000 ಆಯ್ತು. 11,440 ರುಪೀಸ್. 11,440 ರೂಪಾಯಿ ಡೌನ್ ಕಟ್ಟೆರತ್ತಂಡು ಅವು ಕಟ್ಟೋಡು ಬಂದು ಇಜ್ಜಂಡು 3,600 ಸಮಥಿಂಗ್ ಕಟ್ಟರೆ ಪಂಡೇರು. ಬಟ್ ನಮ್ಮ ಡೌನ್ ಏತು ಪಾಡುವ ಆತ ನಮಕ್ EMI ಕಟ್ಟರೆ ಕಮ್ಮಿ ತಿಕ್ಕೊಂಡು. ಸೊ ಅಂಚಾದು ಎಂಕ್ ಮಂತ್ಲಿ EMI ಕಟ್ಟರೆ ತಿಕ್ಕಿನಿ 3,600 ರುಪೀಸ್. ಅಂಚ ಯಾನು 10,000 ಪಾಡ್ನೆರ್ದಾದು ಎಂಕ್ 3,240 ಆತ. 3,240 ಅದಾನ EMI ಕಟ್ಟರೆ ತಿಕ್ಕೊಂಡು ಎಂಕ್. ಓಕೆನಾ, ಆಲ್ಮೋಸ್ಟ್ 24 ಮಂತ್ಸ್. ತುಲೆ ಅಂಜಿದಿ ದಾಲ ಬೋರ್ಡ್ ನಿತ್ತನೆ ಬಂಗ ಬತ್ತನ ಆವಡಂದೆ ಎನ್ನ ಹಠ. ಸೊ ಫೈನಲಿ ಬೈದುಂಡು ಎನ್ನ ಕಣ್ಣಲ್ಲ ಬತ್ತಿತ್ತೇರು ಅರ್ಜನೆಲ್ಲ ಪೋದುದೆ ತೊಂಡ ಖುಷಿ ಅವನುಂಡು. ನನ್ನ ನಿಕ್ಲೆ ಗೆಡ್ಡೆ ಕ್ಲಾರಿಟಿದ ವೀಡಿಯೋ ಬರ್ತೀನಿ ಇತ್ನೆಟ್ಟ ಕ್ಲಾರಿಟಿ ಈ ಜನದ ಪನ್ಪುಜಿ ಇಂದೆಲ್ಲ ಎಡ್ಡೆ ಮೊಬೈಲೇ. ಬಟ್ ಒಂದು ಹ್ಯಾಂಗ್ ಆವಂದಿತ್ತಂಡು ಕ್ಯಾಮರಾ ಫುಲ್. ಒಂದು ಎನ್ನ ಹಸ್ಬೆಂಡ್ ಎತ್ಕೊರ್ನ ಮೊಬೈಲ್ ಇತ್ತೆ ಎನ್ನ ವೀಡಿಯೋ ಮಲ್ತೊಂದಿಲ್ಲತ್ತೆ ಎಂದು ಎನ್ನ ಹಸ್ಬೆಂಡ್ ಎತ್ಕೊರ್ನ ಮೊಬೈಲ್ ಒಂದು ಎನ್ನನೆ ಖುಷಿ ಆಗ್ಬಿಡು. ಬೊಕ್ಕೇನ ಗೊತ್ತುಂಡೆ ಎಂಕೊಂಜಿ ಹಠ ಇತ್ತಂಡು ಎನ್ನ ಯೂಟ್ಯೂಬ್ ದಾದ ಪೇಮೆಂಟ್ ಬರ್ಪುಂಡು ಅವೇಟೆ ಮೊಬೈಲ್ ತೆತ್ತೊಂಡು ಬಂದು. ಸೊ ತುಳು ಚಾನಲ್ದ ಫಸ್ಟ್ ಪೇಮೆಂಟ್ ಬರ್ತಂಡು ಎಂಕ್. ಅವು ಏತದ ನಿನ್ನ ಪನ್ಪೂಜಿ ಅನ್ ಏತದ ಪನೋಲಿ ಪಂಡ್ರೆ ಇಜ್ಜಿ ಡೈರೆಕ್ಟ್ ಪಂಡ್ರೆ ಇಜ್ಜಿಗೆ ಎಂಕ್ಲ ಗೊತ್ತುಜಿ. ಸೊ ಯೂಟ್ಯೂಬ್ದ ಫಸ್ಟ್ ಪೇಮೆಂಟ್ ಬರ್ತಂಡು. ಸೊ ಅವೇಟಿ ಯಾನು ಡೌನ್ ಪೇಮೆಂಟ್ ಪಾರ್ದೇತು ನಮ್ಮ ಮೊಬೈಲ್. ಹಸ್ಬೆಂಡ್ ಪಂಡೇರು ಒಂತ ದಿನ ಕಾಪು ಅಂತ ಕೊರ್ಪೆ ಪಂಡದು ಆಂಡ ಎಂಚಿನ ಗೊತ್ತುಂಡು ಎಂಕ್ ಎನ್ನನೆ ದಾದನೆಲ್ಲ ಬೋರ್ಡ್ ಪಂದು. ಸೊ ಅಂಚಾದು ಇದು ಎನ್ನ ಕಾಸು ನಮ್ಮ ಮೊಬೈಲ್ ಮಸ್ತ್ ಖುಷಿ ಆಗುಂಡು. ನಮ್ಮನೆ ಅಮೌಂಟದ ಮೊಬೈಲ್ ಆಂಡುಂಡತೆ ನಮ್ಮ ಕೊಂಚೂರು ಆಯ್ತು ಮಿತಿ ಕೇರ್ ಮೋಕೆ ಪೂರ ಜಾಸ್ತಿ. ಹಬ್ಬ ಹೆಂಗೆ ಖುಷಿ ದಾದ ಪನೋಡ್ ಪಂದು ಗೊತ್ತಾ ಒಂದಿಜ್ಜಿ ಒಂಜಿ ಕಾಸ್ಟ್ಲಿದ ಐಟಮ್ ಎನ್ನ ಕೈಟುಂಡು ಪನ್ಯಾರೆ ಖುಷಿ ಅವನುಂಡು. ಇಲ್ಲಿ ಕವರ್ ಐಕ್ ಮಾತ್ರ ಬೇತೇನೆ ಚಾರ್ಜ್ ಬೊಕ್ಕ ಎಂಕ್ಲೆಗ್ ಡಿಸ್ಕೌಂಟ್ ಅದು ಒಂದು ಇಜಿನ ಅಡಾಪ್ಟರ್ ಉಂಡತೆ ನಮ್ಮ ಚಾರ್ಜರ್. ಸೊ ಅವಕ್ಕೆ 1,900 ಕಟ್ಟೋಡು. ಬಟ್ ಅಕಲ್ ಈತ ಡಿಸ್ಕೌಂಟ್ ಆಫರ್ ಅವನುಂಡು. ಸೊ ಅಂಚಾದ ಇಂಕ್ 1,900 ರುಪೀಸ್ ಕಟ್ಟರೆ ಇಜ್ಜಂಡು. ಬೊಕ್ಕ ಈ ಕವರ್ಗ್ ಬೊಕ್ಕ ಈ ಗ್ಲಾಸ್ ಉಂಡತೆ ನೆಕ್ ಏತ್ 2,000 ಸಮಥಿಂಗ್ ಆಂಡ್. ಬಟ್ ಅವಳ ಡಿಸ್ಕೌಂಟ್ ಮಲ್ತೇರು ಆಫರ್ಡ್ 850 ರುಪೀಸ್ ಕೊಡ್ರೆ ತಿಕ್ಕಂಡು ಕವರ್ಗ್ ಪ್ಲಸ್ ಒಂದು ಗ್ಲಾಸ್ ಇಜಿನ 2,000 ಪ್ಲಸ್ ಉಣ್ಣೆಕ್ ಖಾಲಿ ಕವರ್ಗ್ 999 ರುಪೀಸ್ಗೆ. ಐಫೋನ್ ಒಂದು ಪನ್ಪುನು ಏತು ಕಾಸ್ಟ್ಲಿ ಮರ ಪೂರೆಕ್ಲ ಕಾಸ್ಟ್ಲಿ. ಸೊ ಸದ್ಯಕ್ಕೆ ತೆಂಕಲು ತೋಟಗೆ ಬೈದ ಹಸ್ಬೆಂಡ್ನ ವೀಡಿಯೋ ಮಲ್ತಿಜಿನ ನಿಕ್ಲು ನೆರ್ಪಾರ್ನ ಗೊತ್ತುಂಡೆ ಎಂಕ್ ಅರ್ನ ವೀಡಿಯೋ ಮಲ್ತೆ ಬಾಯ್. ತೆಗೆ ಕ್ಯಾಮರಾ ಕ್ಲಾರಿಟಿ ತುಕ್ಕ ಆಪೆಗ್ದಿಲೆ ತುಲೆ ಶೋಕುಂಡು ಮಾತ್ರ ಸೂಪರ್. ಆ್ಯಕ್ಚುಲಿ ನನ್ನ ಹಸ್ಬೆಂಡ್ನದ ಡ್ರೀಮ್ ಐಫೋನ್ ಒಂದು. ಬಟ್ ಆರ್ದೆ ತೊಂಜೇರು ಎಂದೆ ತೊಂಡೆ. ಸೊ ಖುಷಿ ಆವನುಂಡು. ಒಂದು ದೆತ್ತೊಂದಿನ ಡೇಟ್ ಏಪ ಗೊತ್ತುಂಡೆ ಇಂದು ವ್ಲಾಗ್ ಏಪ ಪೋಪುಂಡು ಬಂದು ಗೊತ್ತು ಜೆಂಕ್ ಯಾನ್ ದೆತ್ತೊಂದಿನ ಡೇಟ್ ಇನ್ನೇತಿ 23 ಆತ. ಆಗಸ್ಟ್ 23ಗೆ ಅಂದೆ ತೊಂದಿನಿ ಶನಿವಾರ. ಚೌತಿಗೆ ದೆತ್ತೊಂಡು ಬಂದಿತ್ತಂಡು ಬಟ್ ಐಕ್ ದುಂಬೆ ದೆತ್ತೊಂಡೆ ಅರ್ಜೆಂಟ್ ದೆತ್ತೊಂಡೆ. ರಡ್ಡ್ ಶಾಪ್ಗೆ ಪೋಯ ಮಾರನೆ ದೆತ್ತೊಂಡರೆ. ನಿಖಲಿಗೆ ಯಾನ್ ಪಂತಿಜತ ಎನ್ನ ಹಸ್ಬೆಂಡ್ ತುಲೆ ವಿಡಿಯೋ ಯಾರಲ್ಲ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀರು ತುಲೆ ಹಸ್ಬೆಂಡ್ ಟ್ಯಾಟು ಬರ್ದಿರು ನನಗೆ ನಿಕ್ಲೆ ತೋಜದ್ ಜಾನ್ ತುಕೆ ತುಲೆ ಎಂಚ ಉಂಡು ಬಂದು ಕಮೆಂಟ್ ಅನ್ಪಲೆ ಏತಾಂಡಿ ನಿಕ್ಕ ಟ್ಯಾಟುಗು 2,000 ರೇಟ್ ಮನ್ಪುಜೇರು ಮಾಮಿ ನೆರ್ಪೇರು ಮಾಮಿಡ ಸುಳ್ಳು ಅಂತೇರು ಮೂಜಿ ತಿಂಗೊಳ್ಡ ಪೋಪುಂಡು ಬಂಡದು ನೆರಡಲ್ಲ ಕೆಂಡೇರು ಅವು ಪೋಪುಜಿ ಪರ್ಮನೆಂಟ್. ಅತ್ತಿಗೆ ನಕ್ಲೆ ವ್ಲಾಗ್ ತೊಗೊಂಡಿತ್ತಂಡ ಪಲ್ಲೆ ಚೂರು ಪೋತುನು ಅಂಡೇರ ಪಾಪರೇ ಗೊತ್ತಾವಡೆ ಇರು ಮಂಗೆ ಅನ್ಪುಣೆ ಅಂದು ಪಾಪ ಬೊಕ ಇಂಚೊಲ್ಲಾರ ಮಸ್ತ್ ದಿನಾಂಡು ವ್ಲಾಗ್ಡ್ ಬರಂದೆ ಹುಷಾರಲ್ಲೇ. ಬೊಕ ವಿಶೇಷ ಎಂಕ್ ನೀ ಖುಷಿಟ್ಟು ಪಂತಿವರೆಲ್ಲ ಬರ್ಚಿಂದ ಆಪುಂಡು ಓಯ್ ಅಲ್ಲಿ ಕಾಜಿಪ್ಪಂತ ಬೆರೆಗ್ ಐಫೋನ್ ದೇತಿನ ಲೆಕ್ಕಡು ಕೋರಿದ ಕಜಿಪ್ಪುಲ ರೊಟ್ಟಿಲ ಬೋರ್ಡ್ ಪಂಡೇರು ಅಂಚಾದು ಕೋರಿ ಕಜಿಪ್ಪು ಬೊಕ್ಕ ರೊಟ್ಟಿ ಕೋರಿ ಕಡಾಯರ ಪಾರ್ದು ಬರ್ತದೆ ಗ್ರೈಂಡರ್ಡ್ ರೊಟ್ಟಿ ಮಲ್ಪೋಡತ್ತೆ ನಾನು ರೊಟ್ಟಿ ಪತ್ತಾವನೆ ಅದೇ ಕಾವಲಿಡು ಮೈಪುನಿ ರೊಟ್ಟಿ ಪತ್ತಾವನೆ ಅನ್ಪುಣ ಮಾಮಿ ಅನ್ಪುಣ ಎಂಚ ರೊಟ್ಟಿ ಪತ್ತಾವನೆ ಎಂದು. ಸೊ ಖುಷಿ ಅವನುಂಡು ಅದೇ
ಎಂಕ ನಿಕ್ಕದ ಇರೇ ಕುಸಿಜ್ಜಾ ಒಂಜಿ ಬೊಡಿದಿ ಮೊಬೈಲ್ ಎತ್ತಲ್ಲ ಬಂಡದು ಇರೇ ಕೊರ್ಕ ಎನ್ನ ಮೊಬೈಲ್ ಬಂದಾಗ ಇನ್ನಲ್ಲ ಮೊಬೈಲೇ ಪತೊಂದೊಲ್ಲೆ ನೋ ಪ್ರಾಬ್ಲಮ್ ನನ್ನ ಫೋನ್ ನಂಬರ್ ಇಂಕ ಮೊಬೈಲ್ ಬೋರ್ಡ್ ಕೊನ್ನಲೇದು ಕೊನ್ನೊಲ್ಲೆ ಐಟ್ ಸಿಮ್ ದಾಲ ಪಾಡ್ದೆ ಜಾನ್ ಸಿಮ್ ದಾಲ ಪಾಡುಚಿತುಲೆ ಸಿಮ್ ಪಾಡುಚಿ ಪುಡಿಕ್ಕೆನುಂಡದಾ ಎಲ್ಯ ಮರೆ ಕಿನ್ನಿ ಮೊಬೈಲ್ ಏಯ್ ನೀರ್ದಲೆ ಅಣ್ಣ ದಾಲ ಆಪುಚಿ ಪಾಡ್ಗ ಅವರ ಸ್ವಿಮ್ಮಿಂಗ್ ಪೂಲ್ ದೊಲೆ ಪಾಡ್ದುಕ್ಕ ಚೆಕ್ ಮಾಡ್ಬೇಕನ ನೀರ್ದಲೆ ಪಾಡ್ನ ದಾಲ ಆಪುಜಿಗೆ ಎಂಕ್ಲಡ ಪಂಡೇರು ಬಜಾಜ್ದ ನೆಟ್ ಡಬಲ್ ಟಚ್ ಅಂತ ನೆಟ್ ಸ್ಕ್ರೀನ್ ಶಾಟ್ ಹಾಕ್ಲು ಅಂದ ಸೆಟ್ಟಿಂಗ್ ಅಂತ ತಗೊಂಡ್ಬಿಡಿ ಸರಿ ಇಂದು ಎಂಕಲ್ಡ ಪಂಡೇರು ನಿಕ್ಲೆಗ್ ಪ್ರೋ ಮ್ಯಾಕ್ಸ್ ದೆತ್ತೊನೊಲಿ ಅತ್ತ ಲಿಮಿಟ್ ಉಂಡು ನೆಟ್ ಬಜಾಜ್ದ ಕಾರ್ಡ್ ಬಂದು ಅಲ್ಪ ಶಾಪ್ಡ್ ಪಂಡೇರು ಎಂಚಿನ ಬಜಾಜ್ದ ಕಾರ್ಡ್ 1,75,000 ಚಿಲ್ಲರೆ ಉಂಡು ಅಂಚಾದ ನಿಕ್ಲೆಗ್ ಪ್ರೋ ಮ್ಯಾಕ್ಸ್ ದೆಪ್ಪೋಲಿ ಅತ್ತ ಅಂದು ಕಟ್ರೆ ಜಾಸ್ತಿ ಇಕ್ಕುಂಡತ ಬೊಕ್ಕ ಪ್ರೋ ಮ್ಯಾಕ್ಸ್ ದೆಪ್ಪುಂಡಲ 40,000 ದನ ಡೌನ್ ಪಾಡ್ರೆ ಪಂಡೇರು ಅಂಚ ಅದು ಆತ ಪುರ ದೆತ್ತದ ಅಸ್ಲಾವ 1,30,000 ಪ್ರೋ ಮ್ಯಾಕ್ಸ್ಗೆ ಒಬ್ಬ ಆತ ಪುರ ದೆತ್ತೊಂಡ ಅಸ್ಲಾವ ಅಂಚ ಅದು ಎಂಕ ಆಸೆ ಇತ್ತು ನಿಂಗೆ ಗೊತ್ತುಂಡ ಎಂದು 3 ಕ್ಯಾಮರಾದ ಬರ್ಪಡತ್ತ ಅವು ಬೋರ್ಡ್ ಬಂದು ಅವು ಮ್ಯಾಕ್ಸ್ಡ್ ಮಾತ್ರ ಪ್ರೋ ಮ್ಯಾಕ್ಸ್ಡ್ ಮಾತ್ರ ದೆಪ್ಪುನು 15 ಪ್ರೋ ಮ್ಯಾಕ್ಸ್ ಲಕ್ಕೆ ಉಂಡು ಅವಲ 1 lakh ಬೋನ್ ಎಂದು ಪಂಡೇರು ಅಂಚ ಅದು 1 lakh ಉಲಾಯ್ದ ಏತ್ ಪಂಡದ ನಿಕ್ಲಿ ಗೂಗಲ್ ಎಸ್ ನನ್ನ ಇಂಚಿನ ಗೊತ್ತುಂಡೆ ಎಲ್ಲ ಎಂಕ್ಲೆಗೂ ಸುಳ್ಳಾಮಲೆ ಗುಹಾ ತೀರ್ಥಗ ಪಾರುಂಡು ಎಲ್ಲೆ ಪಂಡ 24 ಒಂದು 27 ತನಕ ಉಂಡು ವ್ಲಾಗ್ ಪೋನಗೆ ಪಾಪುನು ಗೊತ್ತು ಚೆಂಕ್ 27 ಮುಟ್ಟ ಚೌತಿದಡ ಮುಟ್ಟ ಉಂಡು ಸುಳ್ಳಾಮಲೆ ಗುಹಾ ತೀರ್ಥ ಬಂಟ್ವಾಳ ತಾಲೂಕು ಮಾಣಿ ಗ್ರಾಮ ಅಂಚಿಬೋಡು ಕೆಲವು ದಕ್ಕಲು ನೆಟೆ ಪೋಪೇರು ಸೂರಿಕ್ ಮೇಲೆ ದಾಸಕೊಡಿ ಅದು ಪೋಪೇರು ಸೊ ತೀರ್ಥ ಸ್ನಾನ ಅವು ಇಂಚಿನ ಪಂಡ ಎಂಕ ಗೊತ್ತಿತ್ತಲಕ್ಕ ಅಲ್ಪ ನಮ್ಮ ಗೋವಿಂದ ಪಲ್ನಕನೆ ನಮಕ್ ತೀರ್ಥ ಬೂರುಂಡು ಒಂಜಿ ತೀರ್ಥಗುಂಡಿ ಹೆಂಚಿನ ಕಾಳಿಂಗ ಸರ್ಪದ ಜಡೆರ್ದು ನೀರು ಬೂರ್ನಿಂದು ಒಂಜಿ ಪನ್ಪುನಂಚ ನಂಬಿಕೆ ಅಂಚ ಪನ್ಪೇರು ಬೊಕ್ಕ ಪಂಚಪಾಂಡವೇರು ಮಾಯಾಯಿನ ಪ್ಲೇಸ್ ಕೆಲವುದ ಇತಿಹಾಸ ಉಂಡು ಹಿರಿಯರ್ನ ಪ್ರಕಾರ ಇತ್ತ ಬಗ್ಗೆ ಕರೆಕ್ಟ್ ಮಾಹಿತಿ ಜನ ಎಲ್ಲ ಪನ್ಪುನ ತಪ್ಪಾಪುಂಡು ಸೊ ಆಯ್ತು ಕಂಪ್ಲೀಟ್ ವೀಡಿಯೋ ಏನು ಬೇತೇನೆ ಮನ್ಪ್ಯಾನು ಈ ವ್ಲಾಗ್ದ ನೆಕ್ಸ್ಟ್ ವ್ಲಾಗ್ ಉಪ್ಪು ಗುಹಾ ತೀರ್ಥದ ಸೊ ಅಲ್ಪ ವೀಡಿಯೋ ಮನ್ಪೆರ ಇಜ್ಜಿ ಬಟ್ ಅಡೆ ಪೋಯಿನೇಟದ ವೀಡಿಯೋ ಮನ್ಪೋಲಿ ಆಯ್ತು ಉಲೈ ವೀಡಿಯೋ ಮನ್ಪಲಕ್ಕೆ ಇಜ್ಜಿ ವೀಡಿಯೋ ಮನ್ಪೆರ್ಲ ಬಲ್ಲಿ ಕೆಲವುದಾಗಲು ಮಲ್ದೇರು ಕೆಲವು ಏನು ಯೂಟ್ಯೂಬ್ ಪೂರ ತೀಯೆ ಅವು ನಮ್ಮ ಒಂಜಿ ಕಾರಣಿಕ ಅನುಪುಣತೆ ಅವಿತ ವೀಡಿಯೋ ಮಲ್ತದ ನಮ್ಮ ಆಯ್ತ ಕಾರಣಿಕ ಅನು ಅನ್ಪೆರಗ ಬಲ್ಲಿ ಅವು ದೈವಾರಾಧನೆದ ಇಂದುವೆ ಪೋಪುಂಡು ಇಂಚಿನ ಕಾರಣಿಕನೆ ಐಕಾದು ಅವೇನು ಮಾತ ವೀಡಿಯೋ ಮನ್ಪುನ ತಪ್ಪು ಸೊ ಅಂಚಾದು ಏರಂಡಾಡೆ ಪೋಪುನಂದಿತ್ತಿನ ದಯಮಂತದ ವೀಡಿಯೋ ಮಲ್ಪೋಚಿ ಉಲಾಯ್ದ ಅಡೆ ಮುಟ್ಟ ಪೋಪುನಟ ವೀಡಿಯೋ ಮನ್ಪೆ ತೊಂದರೆ ಇಜ್ಜಿ ಉಲಾಯ್ದ ವೀಡಿಯೋ ಹೇರ್ಲ ಮನ್ಪೆರೆ ಪೋಚಿ ದಯಪಂಡ ಅవి ಕೈನನೇ ಐನಂಚಿನ ಇತಿಹಾಸ ಉಂಡು ಸೊ ಅಂಚಾದು ಸದ್ಯಗೆ ನಮ್ಮ ಮಂಜ ಬತ್ತೆ ಏನು ಬೇಕಾ ಇಲ್ಲಡೆ ಪೋದು ಕಂಟಿನ್ಯೂ ಮನ್ಪೆ ವ್ಲಾಗ್ ನೆನಪಾಂಡ ಬೈ ಕಂಡನಿಗೆ ಬಚ್ಚಿನಿಗೆ ಪಂತಿ ಬೇರೆ ಯಾರ ಪನೊಂದುಲ್ಲೇರು ಬೇರೆವಡ ಯಪ್ಪ ನೆರ್ಪುನಿಯಾ ಏಯ್ ಬೊಡದಿ ಬೊರ್ಚಾ ಬೊಡದಿ ಬೊರ್ಚಾ ನನಂಜ ರಾಸೆನಾ ಹಂಗ ಹಲೋ ನನ್ನ ಹೆಂಚಿ ನಾನು ಪೊಡು ಗೊತ್ತುಂಡ ಬೊಡೆದಿಗ್ ಮದಿ ಮ್ಯಾತನು ಪನ್ಪುನೆಕ್ ಕರಿಮಣಿ ಸಾಕ್ಷಿಂಡತ ನಿಕ್ಲೆಗ್ಲ ನನ್ನ ಒಂಜಿ ಮಣಿ ಪಾಡೋಡು ಕೆಂಪುದ ಮಣಿ ಇಂಕ್ಲೆ ಕರಿಮಣಿ ನಿಕ್ಲ ಕೆಂಪು ಮಣಿ ಪಾಡೋಡು ನಿಕ್ಲೆ ಆಯ್ತಾ ಮದಿ ಮ್ಯಾತನಂದ ಗೈಸ್ ನಿಕ್ಲೆಗೆ ಬೇರೆ ತೂನಗ ಮದಿ ಮ್ಯಾತನಂದ ಗೊತ್ತಾಪುಂಡ ನಿಕ್ಲೆ ಪನ್ಲೆ ಕಮೆಂಟ್ ಅನ್ಪಲೆ ಯಬ್ಬೋ ಇತ್ತೆ ಅಂಕ್ಲ ಆತು ಬಾರನೆ ಅಲ್ಲ ಬಾಲೆಲಿರೆಗ್ ಅಂದ ತುಗ ಏರ್ ಮಾತ ಮುಲ್ಪ ಮದಿ ಮಾಯನಕುಲ್ಲ ಕಮೆಂಟ್ ಪಾಡ್ಲಿ ಹಲೋ ಈ ರೀತಿ ಕುಸಿಟುಲ್ಲಾರು ಮದಿ ಮಾಯಕನೆತ್ತ ಇರೆಗ್ ಈತು ಕುಸಿ ಮದಿಮೆಗೆ ತುಂಬ ಈತು ಕುಸಿ ಇತ್ತು ನೆರೆಗೆ ಈತು ಕುಸಿ ಇತ್ತು ನೆರೆಗೆ ಮದಿಮೆಗೆ ತುಂಬ ಇತ್ತೆ ಯಾನಕೇನುವೇನಾ ಒಂಜಿ ಬೇರೆ ಪರೋಚಿ ಬನ್ಪೆ ಆತೆ ತೂಲೇಕ ನೇರುನೆ ಬೇರೆ ಪರೋಚಿ ಬನ್ಪೆ ಆತೆ ಓಡೆ ಪೋದು ಸೈ ಏರ್ಲೊತ್ತಿ ಒರ್ಮಂಟೆಗ ಮಾವಿನ ರೂಲ್ಸ್ ಮಗೆ ಒಂಜಿ ಬೇಗ ಬರೋಡು ಇಲ್ಲಡೆ ಎಂದು ಎನ್ನನ ಅತ್ ಬೋಡೆದಿ ಬರ್ಪುನೆ ವಾರ ಗೊರ ಮಾರ್ರೆ ಅಪಗಲ ಇಲ್ಲಲಿ ಪೂಜಿ ಮಂಡ ಬೆಚ್ಚಾಪುಜ ದಿನೋಲಿ ಪುನಂಡ ಇಲ್ಲಡೆ ಗೂಡುವಾರ್ದು
ಕೆಂಚಿನ ಬಾಲೆ ನ್ಯಾನೆ ತೂ ನೋಡ ಹಾ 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 ಬಾಲೆ ದಮ್ಮೆರು ತೂನೇರು ಬಲ್ಯಾ ಯಾನ್ ತಗೊಂಡೆ ಏನ್ ತಗೊಂಡೆ ಐಕೆ ಬನ್ನಿ ಬೇಗ ಬಲ್ಲಿ ಎಂದು ಆತೆ ಅಲ್ಲಿ ಈ ರೇ ಬೋರ್ಡು ಪನ್ಪಾಲೆ ಅಂದ ಅದನ್ನು ಪೊಡು ಪಪ್ಪ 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 ಅಂದು ಪಪ್ಪ ಐತೆ ನಮ್ಮ ಬೊಚ್ಚಿ ಅಮ್ಮ ಪೂ ಈ ಬೊಚ್ಚಿ ನನ್ಪಾಲ್ ಹಂಗನೆ ಬರ ಕತೆ ಅದೇ ಇವೇನೆ ಪೆಟ್ಟವಾಡೋರ ಆಯ್ಜ ಬಂತಿ ಅಂದ ಆಂಡು ದೇ ಫೋನು ಜಾಗ್ರತೆ ಬೋಡು ಗೊತ್ತಾನತ ನೆಕ್ಕೊಂಜಿ ಕೊಡಿಕ್ ಬಲ್ಲು ಆಡ್ದು ನಾಳೆ ಕಟ್ಟು ನೆಟ್ಟು ಮೂಜಿ ನಾಲ್ ನಮ್ಮಂದು ಸುಚ್ಚಿ ಈಗ ಲಾಕ್ ಅಂತ ಮನ್ಪಡತ್ತಿ ಆಯ್ತು ನನ್ನೆಲ್ಲ ಗೊತ್ತುಜಿದ ಆಯ್ತಾ ಬೋಲ ಸೆಟ್ಟಿಂಗ್ ಆಯ್ತಾ ದಾನೆಂದು ನಾನು ತೂಡತ್ತಿ ಕನ ತಿನ್ನತ್ತೆ ಬೈಯಾಗ ಮಧ್ಯಾಹ್ನ ಬೋತ ಬೈಯಾತನ ಬನ್ನಾಗ ಹಾಲು ಒಚ್ಚಿ ಒಚ್ಚಿ